This program is brought to you by Yamuna Asha City Premium Gated Community. Powered by Amrit Noni Arogyada Baravase. Nippon Paint. Co-sponsored by Biruver Kudla. Sun Premium Refined Sunflower Oil. Santosh 2-star Boiled Rice Bhadravati. Shashi Soap. Shashi Dalli Kodaya Matelli. Abaran Timeless Jewelry Bangalore. Aruna Masala. Taste and Trust since 1980. Bhargav Enterprises. The Raymond Shop. Love Mark. Beauty Soap, Calci Bright Toothpaste and Toothbrush, Manasa Water Park, Pilikula, McCoy, a promise of happiness, Hoysala, a luxury eco resort, Hassan. Supportive partner, Dance Studio, Adyar, Mangalore. Dance, warrior. Hi, namaste. I am Sapna, Falcons dance crew the choreographer. Enkel journey panodu panda enkel audition round Shiva Tando manditta. So Suraj sir istad all of sudden nadute golden buzzer kordittere avu enkle mastu khushi and so aita ಆ ಟೈಮ್ ಎಂಕಲ್ ಶಿವ ತಾಂಡೋ ಪ್ರಾಕ್ಟೀಸ್ ಮನ್ಪುನ ಟೈಮ್ ಎಂಗ್ಲ ಒರ್ತಿ ಸ್ಟೂಡೆಂಟ್ಗೆ ಇಂಜುರಿ ಆಂಡ್ ಸೊ ಲೈಕ್ ಅಲ್ಲಿಗೆ ಆಕ್ಸಿಡೆಂಟ್ ಆದ ಕಾರ್ ನೀ ಕ್ಯಾಪ್ದ ಪ್ರಾಬ್ಲಮ್ ಆದ ಮಸ್ತ್ ಪ್ರಾಬ್ಲಮ್ ಆಂಡ್ ಸೊ ಅಲ್ಲಿಗೆ ಪರ್ಫಾರ್ಮ್ ಅನ್ಪರ ಐಜಿ ಸೊ ಎಂಕ್ಲೆಗೆ ಸ್ಟ್ರಿಕ್ಟ್ ಆದ ಪಂದಿತ್ತಾರೆ 14 ಮೆಂಬರ್ಸೇ ಮನ್ಪೋಡು ಸೊ ಎಂಕ್ಲೆಗೆ ಕನ್ಫ್ಯೂಷನ್ ಇತ್ತು 14 ಮೆಂಬರ್ಸ್ ಒಂಜಿ ಪೊಣ್ಣು ಪೋಯಲ್ ಪಂಡದು ಸೊ ಇತ್ತ 13 ಮೆಂಬರ್ಸ್ ಇಲ್ಲ. So professional performances. Wow. Very good, very professional you were. And on the mythological theme go semi classical eighth stronger than contemporary eastern contemporary eighth stronger the present man polanda nikolin toshpat kota very good on that. ಸೊ ಅವು ಎತ್ತ ಜರ್ನಿ ಅವು ಅಲ್ತಿರ್ದು ನಮ್ಮ ಫಸ್ಟ್ ರೌಂಡಿಗೆ ಬತ್ತ ದ್ಯಾಟ್ ವಾಸ್ ಲೈಕ್ ಪುನೀತ್ ರಾಜ್ಕುಮಾರ್ ಸರ್ನ ರೌಂಡ್ ಸೊ ಅವು ಎಟ್ಲ ಮಸ್ತ್ ಖುಷಿ ಆಂಡ್ ಪೂರೆರೆಗ್ಲ ಡ್ಯಾನ್ಸ್ ಸ್ಟೈಲ್ ಅವಡ್ ಬೊಕ್ಕ ನಮ್ಮ ಕಾಸ್ಟ್ಯೂಮ್ ಚೇಂಜ್ ಸೊ 2 times ಎಂಕಲ್ ಕಾಸ್ಟ್ಯೂಮ್ ಚೇಂಜ್ ಮಂದಿತ್ತ ಸೊ ಅವಳ ಅರೆಗು ಅಂತ ಇನೋವೇಟಿವ್ ತೋಜಿದು ಮಸ್ತ್ ಖುಷಿ ಆಂಡು ಮೂಜಿ ಜಡ್ಜಸ್ ನಕ್ಲೆಗ್ಲ ಐದು ಬೊಕ್ಕ ಐಟ್ ಅವೇ ಎಪಿಸೋಡ್ಗೆ ನಮಕ್ ಡಾನ್ಸ್ ವಾರಿಯರ್ಸ್ ಆಫ್ ದ ಡೇ ಪಂಡದು ನಮಕ್ ತಿಕ್ಕಂಡು ಇಟ್ ವಾಸ್ ವೆರಿ ನೈಸ್. ನಿಮ್ಮ ಕಾಸ್ಟ್ಯೂಮ್ ಆಗಿರ್ಬೋದು, ನಿಮ್ಮ ಕಾನ್ಸೆಪ್ಟ್ ಆಗಿರ್ಬೋದು, ಅಥವಾ ನಿಮ್ಮ ಕೋಆರ್ಡಿನೇಷನ್ ಆಗಿರ್ಬೋದು, ಇಟ್ ವಾಸ್ ವೆರಿ ನೈಸ್. ಹಾಯ್, ಯಾ ಗೌತಮಿ, ಫ್ಯಾಲ್ಕನ್ಸ್ ಡಾನ್ಸ್ ಕ್ರೂರ್ದು. ಸೊ ಡಾನ್ಸ್ ವಾರಿಯರ್ಸ್ ಆಡಿಷನ್ ನಮ್ಮ ವಿಡಿಯೋ ಥ್ರೂ ಕೊರ್ದಿತ್ತ. ಸೊ ಎಂಕು ಶಿವ ತಾಂಡವ್ ಅಂತಿತ್ತ. ಅವೇನು ಸ್ಟೇಜ್ಡ್ ಪರ್ಫಾರ್ಮೆನ್ಸ್ನಾಗ ಎಂಕ್ಲಿಗೆ ಡಾನ್ಸ್ ನಡುಟೆ ಗೋಲ್ಡನ್ ಬಜರ್ ತಿಕ್ಕದು ನೆಕ್ಸ್ಟ್ ರೌಂಡಿಗೆ ಸೆಲೆಕ್ಟ್ ಆದಿತ್ತ. ನೆಕ್ಸ್ಟ್ ರೌಂಡ್ ಪುನೀತ್ ರಾಜ್ಕುಮಾರ್ ಸರ್ಗೆ ಟ್ರಿಬ್ಯೂಟ್ ಕೊರೆಗಿತ್ತಂಡು. ಸೊ ಐಟ್ಲ ನಮಗೆ ಎಡ್ಡೆ ಕಮೆಂಟ್ಸ್ ಬತ್ತದು ನೆಕ್ಸ್ಟ್ ರೌಂಡಿಗೆ ಸೆಲೆಕ್ಟ್ ಆದಿತ್ತ. ಆ್ಯಂಡ್ ಆ ರೌಂಡ್ ಎಂಕ್ಲಿಗೆ ವಾರಿಯರ್ ಆಫ್ ದ ಡೇ ಅವಾರ್ಡ್ ತಿಕ್ಕದಿತ್ತಂಡು. ಆಯ್ತು ಒಕ್ಕ ನೆಕ್ಸ್ಟ್ ರೌಂಡ್ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡ್. ಸೊ ಐಟ್ ಎಂಕ್ಲಿಗೆ ಚೆನ್ನೈ ಎಕ್ಸ್ಪ್ರೆಸ್ ತಿಕ್ಕದಿತ್ತಂಡು. ಐಟ್ಲ ಎಡ್ಡೆ ಕಮೆಂಟ್ಸ್ ತಿಕ್ಕದು ಕೊರಿಯೋಗ್ರಾಫರನ್ ಸ್ಟೇಜಿಗೆ ಪೂರಲ್ಲಿ ಎತ್ತದು ಪೂರ ಪರ್ಫಾರ್ಮೆನ್ಸ್. ಸೊ ಎಂಕುಲ್ ಫಿನಾಲೆಗೆ ರೀಚ್ ಆತ. ಸೊ ಎಂಕ್ಲಿಗೆ ಮಸ್ತ್ ಪೇರೆಂಟ್ಸ್ ಪೂರ ಮಸ್ತ್ ಸಪೋರ್ಟ್ ಮಂದೇರು ಕೊರಿಯೋಗ್ರಾಫರ್ಸ್ ಪೂರ. ಸೊ ಫಿನಾಲೆಡ್ ಎಂಕುಲ್ ವಿನ್ ಆವಡು ಪಂದುಂಡು. ಸೊ ಮಸ್ತ್ ಹಾರ್ಡ್ ವರ್ಕ್ ಪೂರ ಮಂತೊಂದಿಲ್ಲ. ಸೊ ನೆಕ್ಸ್ಟ್ ರೌಂಡ್ ನಮ್ಮ ಮೂವಿ ರೌಂಡ್ ಕೊರ್ದಿತ್ತೇರು ನಮಕ್. ಸೊ ಎಂಕ್ಲೆಗ್ ಸೆಲೆಕ್ಟ್ ಮಾಡ್ತಾರೆ ಬಂದಿತ್ತೇರು ಒಂದು ಮನ್ಪೋಲಿ. ಸೊ ಎಂಕಲ್ ಚೆನ್ನೈ ಎಕ್ಸ್ಪ್ರೆಸ್ ಸೆಲೆಕ್ಟ್ ಮಾಡ್ತ. ಆ್ಯಕ್ಚುಲಿ ಅವು ಐಟಲ ಗಮತಿತ್ತನ ಎಂಕ್ಲೆಗ್ ಲಿಸ್ಟ್ ಕೊಡ್ದಿತ್ತೇರು ಒಂಜಿ 50 ಲಿಸ್ಟ್ ಕೊಡ್ದಿತ್ತೇರು. ಐಟ್ 7:30ಗೆ ಪಾಡ್ವೇರು ವಿದಿನ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ನಿಕ್ಕಲ್ ರಪ್ಪ ಸೆಲೆಕ್ಟ್ ಮಾಡ್ಕೊಡು.
ಎಂಕುಲು ಒಂಜಿ ಮೂಲು ಟಿಕ್ ಹಾಕನಾಗ ಬಾಹುಬಲಿಯಿಂದ ಟಿಕ್ ಪಾಡಿನಾಗ ಅವಲ ಪೋಂಡು ಕುಡೊಂಜಿ ಪದ್ಮಾವತಿಂದು ಟಿಕ್ ಪಾಡ್ರೆ ಪೊನ್ನಾಗ ಅವಲ ಪೋಂಡು. ಸೊ ಲಾಸ್ಟ್ಗೆ ಡೌನ್ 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 ಬಂದಾಗ ಒಂಜಿ ಚೆನ್ನೈ ಎಕ್ಸ್ಪ್ರೆಸ್ ಎಂಕ್ಲೆ ತಿಕ್ಕು ಅವೇನು ರಪ್ಪ ಬ್ಲಾಕ್ ಮಂತ ಬುಡಿಯ. ಸೊ ಅವು ಆಂಡ್ ಅವೆಟ್ಲ ಗಮ್ಮತ್ತಿತ್ತಂದು ಶಾರುಖ್ ಖಾನ್ ಅವಡು, ದೀಪಿಕಾ ಪದುಕೋನ್ ಅವಡು, ಬೊಕ್ಕ ಪ್ರಿಯಮಣಿನ ಕ್ಯಾರೆಕ್ಟರ್ ಅವಡು. ಸೊ ಲೈಕ್ ಎಂಕುಲು ಮೂವಿ ಸ್ಟೈಲ್ ಇಡೆ ಕೊನಾಯಿರ ತುಯ್ಯ ಈಚ್ ಆ್ಯಂಡ್ ಎವ್ರಿ ಎಂಚ ಸ್ಟಾರ್ಟಿಂಗ್ ಇರ್ದು ಚೆನ್ನೈ ಎಕ್ಸ್ಪ್ರೆಸ್ ಎಂಚ ಸ್ಟಾರ್ಟ್ ಆಂಡ್ ಐತ ಎಂಡ್ಗೆ ಎಂಚ ಆಂಡ್ ಪೊಪ್ಪನ ಕ್ಯಾರೆಕ್ಟರ್ ಅವಡು ಬೊಕ್ಕ ಟಿ ಸಿನ ಕ್ಯಾರೆಕ್ಟರ್ ಅವಡು. ಸೊ ಎಲ್ಲೆಲ್ಲ ಸ್ಪೆಷಲ್ ಕ್ಯಾರೆಕ್ಟರ್ಸ್ ಪೂರ ದಾದ ಪೂರೈತೆ ನಾವೇನು ಪೂರ ಎಂಕಲ್ ಸೆಲೆಕ್ಟ್ ಮಂತದ್ದು ಐಡಿಯಾಸ್ ಪಾಡ್ದು ಮಂತಿತ್ತ. ಸೊ ಅವಳ ಮಸ್ತ್ ಖುಷಿ ಆಂಡ್ ಆ್ಯಕ್ಚುಲಿ ಎಂಕ್ಲಿಗೆ ದಾದ ಪಂಡ ಆ ಟೈಮ್ಡು ಅಕ್ಲು ಪಂಡೇರು ಜಡ್ಜಸ್ ನಕಲ್ನ ನೆಟ್ ಪಂಡೇರು ಪೂರ ಕ್ಲಿಯರ್ ಇತ್ತಂದು ಅಕ್ಲು ಬಜರ್ ಕೊರ್ಪಿನೇ ಇಲ್ಲ ಅಕ್ಲು ಎಂಗ್ಲ ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಅಂಚಿಂಚಿ ಸೊ ಕೈದು ಪೋಂಡು. ಸೊ ಬಟ್ ಸ್ಟಿಲ್ ಎಂಕಲ್ ಅವೆಲ್ಲ ಒಂಜಿ ಚಾಲೆಂಜ್ ಆದಿತ್ತೊಂದು ನೆಕ್ಸ್ಟ್ ರೌಂಡ್ ಸೆಮಿಫೈನಲ್ಸ್ ದ ನೆಕ್ ಸೆಲೆಕ್ಟ್ ಆದಿತ್ತ. ಮೀನಮ್ಮ चिपक चिपक के चलती है कभी कभी तो राहें जुड़े जुड़े कुछ ऐसे के लगा हो जैसे गम मेरा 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 तेरा मेरा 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 तेरा किस्सा तिरंगी कभी कभी चलती है कभी कभी रुकती कहानी बेढंगी कश्मीर ಇಡೀ ಆ್ಯಕ್ಟೆಡ್ ಎಂಕ್ ದೆರ್ತು ತೋಜನೆ ಕೊರಿಯೋಗ್ರಫಿ. ಸೊ ಐ ವಾಂಟ್ ಟು ಜಸ್ಟ್ ಟೆಲ್ ದಟ್ ಇಟ್ ವಾಸ್ ಅನ್ ವೆರಿ ವೆರಿ ಇನೋವೇಟಿವ್ ಕೊರಿಯೋಗ್ರಫಿ ಆ್ಯಂಡ್ ಆಲ್ ದ ಡ್ಯಾನ್ಸಸ್ ರಿಯಲಿ ಎಡ್ಡೆ ಮಲ್ದರ್. कोकोनट में लस्सी मिला के आ जाओ सारे मूड बना के मुझको तो थोड़ा राउंड घुमा के अन्ना के जैसा चश्मा लगा के कोकोनट में लस्सी मिला के आ जाओ सारे मूड बना के all the Rajini fans don't miss the chance all the Rajini fans don't miss the chance. ನೆಕ್ಸ್ಟ್ ರೌಂಡ್ ಸೆಮಿಫೈನಲ್ಸ್ ದ ನೆಕ್ ಸೆಲೆಕ್ಟ್ ಆದಿತ್ತ. ಸೊ ಆ ರೌಂಡ್ ಎಂಕ್ಲೆಗ್ ಥೀಮ್ ಪಂಡ ಎಂಕಲ್ ಆಲ್ರೆಡಿ ಪೂರ ಸ್ಟೈಲ್ಸ್ ಮಂದಿತ್ತ. ಸೊ ವಾ ಸ್ಟೈಲ್ ಎಂಕಲ್ ಮಂದಿಜ ಆ ಸ್ಟೈಲ್ ಎಂಕ್ಲೆಗ್ ಮನ್ಪೋಡುಂದಿತ್ತನು. ಸೊ ಎಂಕಲ್ ಅವೇ ಹಿಪ್ ಹಾಪ್ ಸ್ಟೈಲ್ ಮಂತದ್ದು ಮನ್ಪುಗಂದಿತ್ತ. ಸೊ ಹಿಪ್ ಹಾಪ್ ಪೂರೆಲ್ಲ ಹಿಪ್ ಹಾಪ್ ಇಂಚೆಂಚ ದರ್ತ ಮನ್ಪೇರು. ಸೊ ಎಂಕಲ್ ಅವೇನಂತ ಇನೋವೇಟಿವ್ ಆದಂಥ ಗೋಸ್ಟ್ದ ಸ್ಟೈಲ್ ಮನ್ಪೇರ ಪೋಯ. ಸೊ ಅಟೆಂಪ್ಟ್ ಆ್ಯಕ್ಚುಲಿ ಎಡ್ಡೆ ಇತ್ತಂಡು ಪೂರರೆಗ್ಲ ಖುಷಿ ಆದಿತ್ತಂಡು. ಬಟ್ ಕಿಶೋರ್ ಒಂಜಿ ಪಂಡೇರ್ದಾದ ಪಂಡ ನಿಕ್ಲಿ ಹಿಪ್ ಹಾಪ್ಡ್ ಸ್ಪೆಸಿಫೈ ಮನ್ಪೋಡಿತ್ತಂಡು ಸೆಮಿ ಐ ಮೀನ್ ಅರ್ಬನ ಅತ್ ಇರ್ನ ಓಲ್ಡ್ ಸ್ಕೂಲ ನ್ಯೂ ಸ್ಕೂಲ ಪಂಡದು. ಸೊ ಅವು ಎಂಕ್ಲು ಒಂಜಿ ಮಿಸ್ ಮಂತ ಪಂಡ್ರೆ. ಸೊ ಅಕ್ಲೆಗ್ಲ ಒಂತ ಕನ್ಫ್ಯೂಷನ್ ಆಂಡ್. ಸೊ ಓವರ್ ಆಲ್ ಎಂಕ್ಲ ಫುಲ್ ಎಡ್ಡೆ ಬತ್ತಿತ್ತನು. ಬಟ್ ಅಂಚೆ ಇಂಚಿಂದು ಅದು ಒಂತೆ ಸೆಮಿಫೈಲ್ಡ್ ನಾನು ಒಂತೆ ತಿರ್ತು ಡೌನ್ ಬತ್ತ. ಸೊ ಐತ ನಡುಟು ಆ ಪ್ರಾಕ್ಟೀಸ್ದ ನಡುಟು ಕೂಡ ಒಂಜಿ ಪ್ರಾಬ್ಲಮ್ ಆದಿತ್ತು ದಾದ ಪಂಡ ಎಂಕ ಯಾನು ಥೀಮ್ ವ್ಯಾಂಪೈರ್ ಕೊಡ್ತಿತ್ತ ಬೊಕ್ಕ ಒಂಜಿ ಮೇನ್ ಒಂಜಿ ಪೊಣ್ಣನ ಕ್ಯಾರೆಕ್ಟರ್ ಕೊಡ್ತಿತ್ತ ಕೂಡ ಒಂಜಿ ಐಟ್ ಒಂಜಿ MJನ ಕ್ಯಾರೆಕ್ಟರ್ ಇತ್ತು, ಮೈಕಲ್ ಜಾಕ್ಸನ್ನ ಕ್ಯಾರೆಕ್ಟರ್. ಸೊ ಮೈಕಲ್ ಜಾಕ್ಸನ್ನ ಕ್ಯಾರೆಕ್ಟರ್ ದಾದಾಂಡ್ ಪಂಡ ಆಯೆ ಪ್ರಾಕ್ಟೀಸ್ ಮಂತೊಂದಿತ್ತೆ, ಡೈಲಿ ಮಂತೊಂದು ಪ್ರಾಕ್ಟೀಸಿಗೆ ಬರೋಂದಿತ್ತೆ. ಬೊಕ್ಕ ನಡುಟ್ ಕೆಲವು ಇತ್ತೆ ಆ್ಯಕ್ಚುಲಿ ಜೋಕುಲ್ಲ ಜಾಬ್ಗೆ ಪೋಯರ ಸ್ಟಾರ್ಟ್ ಮಂದೇರು. ಕಾಲೇಜ್ ಯೂಶ್ವಲ್ ಕಾಲೇಜ್ ಸ್ಟೂಡೆಂಟ್ಸ್ ನಕ್ಲಿ ಬರ್ಪೇರು ಬಯ್ಯಾನಾಗ ಜಾಬ್ಗೆ ಪೋಪಿ ನಕ್ಲಿಗೆ ಮಸ್ತ್ ಬಂಗ ಹೊಂದಿತ್ತು. ಸೊ MJ ಕ್ಯಾರೆಕ್ಟರ್ ಪಾಡಿನೇ ಜಾಬ್ ಹೋಗಿತ್ತೆ. ಸೊ ಆಯನ ದಾದಾಂಡ್ ಪಂಡ ಆಯೆ ಬಂದಾಗ ಸ್ಟೆಪ್ಸ್ ಇರ್ದು ಜಾರ್ದು ಬೂರ್ದು ಆಯನ ಬ್ಯಾಕ್ದ ಪ್ರಾಬ್ಲಮ್ ಆದಿತ್ತು. ಸೊ ದಾದ ಅನ್ಪುಂಡು ಡ್ಯಾನ್ಸ್ ಮನ್ಪುನಾಗ ವೇರಿಯೇಷನ್ಸ್ ಅವಂದೇ ಒಪ್ಪುಂಡು. ಸೊ ಅವು ಆಂಡ್ ಆಯೆಗ್ ಆ 13 ಮೆಂಬರ್ಸ್ ಇಡು ಆಯಗೊಂತೆ ಒಂದು ಅಂಡ್. ಸೊ ಎಂಕಲ್ ಒಂಜಿ ಸ್ಪೇರ್ ಬುರ್ದಿತ್ತಿನ ಜನನು ಎಂಕಲ್ MJ ಕಲ್ಪೈನ್ ದಟ್ ಟು ಥ್ಯಾಂಕ್ಸ್ ಫಾರ್ ದ್ಯಾಟ್ ಬಾಯ್. ಹೀ ಲರ್ನ್ಟ್ ಇಟ್ ವಿದಿನ್ ಹಾಫ್ ಅ ಡೇ ಪಂಡ ಆಫ್ಟರ್ನೂನ್ 1:30ಗೆ ಬತ್ತಂಡ
5 o'clock ಮುಟ್ಟ ಆಯೆಲ್ಲ ಜಾಬ್ ಹೋಪಿನ್ ಆಯ ನೈಟ್ ಶಿಫ್ಟ್. ಸೊ ಆ ಗ್ಯಾಪ್ಡ್ ಆಯ ಆತ ಕಲ್ತಿನ ಪಂಡ ಮಸ್ತ್ ಎಡ್ಡೆ. ಹಿ ಪ್ರೂವ್ಡ್ ದ್ಯಾಟ್ ಹಿ ಈಸ್ ಅ ಗುಡ್ ಡ್ಯಾನ್ಸರ್. ಸೊ ಆ ಪರ್ಫಾರ್ಮೆನ್ಸ್ ಆತಕ್ಕೆ ಒಂದು ಆದಿತ್ತು. ಸೊ ಕುಡದಾದ ಪ್ರಾಬ್ಲಮ್ ಆ್ಯಕ್ಚುಲಿ ಪ್ರಾಬ್ಲಮ್ದು ಪಂಡ್ರ ಬಲ್ಲಿ ನಮ್ಮ ಬಟ್ ಈ ಕೊರೋನಾದ ಟೈಮ್ ಇರ್ದು ನಮ್ಮ ಕ್ಲಾಸಸ್ಲ ಮಾರ್ಚ್ ಮುಟ್ಟ ನಮ್ಮ ಪುನೀತ್ ರಾಜ್ಕುಮಾರ್ ಸರ್ನ ರೌಂಡ್ ಮುಟ್ಟ ನಮಗೆ ದಾಲ ಪ್ರಾಬ್ಲಮ್ ಇಚ್ಚಿದ್ವಿ. ಕ್ಲಾಸ್ದ ಪ್ರಾಬ್ಲಮ್ ಇತ್ತಿಜ್ಜಿ, ಜೋಕುಲ್ನ ನೆತ್ತ ಎಕ್ಸಾಮ್ಸ್ದ ಐತ ನೆತ್ತ ಪೂರ ಪ್ರಾಬ್ಲಮ್ ಇತ್ತಿಜ್ಜಿ. ಬಟ್ ಮಾರ್ಚಿರ್ದು ಬೊಕ್ಕ ಎಂಕ್ಲೆಗೆ ಲಂಚ್ ಇಂಚಿ ಅದು ಎಂಕ್ಲ ಕ್ಲಾಸಸ್ ಎಲ್ಲ ಎಂಕ್ಲು ಬಿಡೋಡಾಂಡು ಅಂತೆ. ಸೊ ಇನಿಷಿಯಲಿ ಇನ್ನ ಪ್ರಾಬ್ಲಮ್ ಅದು. ಸೊ ಅವೇನು ಬುಡಿ ಐತೆ ಎಂಕ್ಲಿಗೆ ಓಲ್ ಪ್ರಾಕ್ಟೀಸ್ ಮನ್ಪೋಡು ಅಂದ್ಲ ಗೊತ್ತುಜ್ಜಿ. ಸೊ ವಿ ಆರ್ ಆಸ್ಕಿಂಗ್ ಈಚ್ ಆ್ಯಂಡ್ ಎವ್ರಿ ಪ್ಲೇಸ್. ಒಂಜಿ ಚಿಲಿಂಬಿ ಗುಡ್ಡೆ ಪಂಡದು ನಮ್ಮ ಇಲ್ಲದಲ್ಪೊಂಡು. ಸೊ ಅಕಲ್ ಹಾಲ್ ಕೊಡ್ದಿತ್ತೇರು ಅಕ್ಲೆಗ್ ಎಂಕ್ ಏನು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ. ಸೊ ಎಂಕ್ಲೆಗ್ ಆ ಟೈಮ್ಡ್ ಎಂಕ್ಲೆಗ್ ಪ್ಲೇಸ್ ತಿಕ್ಕಂದಿನಪ್ಪಾಗ ಅಕಲ್ ಮಸ್ತ್ ಹೆಲ್ಪ್ ಮಂದೇರು. ಈವನ್ ಏನೋ ಒಂಜಿ ಸ್ಟೂಡೆಂಟ್ ಉಲ್ಲೆ ಅಮಿತ್ ಪಂಡದು ಆಯೆಲ್ಲ ಮಸ್ತ್ ಹೆಲ್ಪ್ ಮಂತೆ ಅಕಲ್ದ ಪೂರ ಕೇಂಡದು ಪರ್ಮಿಷನ್ ಪೂರ ಕೇಂಡದು. ಸೊ ಮಸ್ತ್ ಪ್ರಾಬ್ಲಮ್ಸ್ ಬತ್ತಿತ್ತು ಈ ಜರ್ನಿ ಉಂಡತೆ ಎಂಕ್ಲೆಗ್. ಆ್ಯಕ್ಚುಲಿ ಡ್ಯಾನ್ಸಸ್ ಜರ್ನಿ ಆಬ್ವಿಯಸ್ಲಿ ಎವ್ರಿ ಟೈಮ್ ಅಪ್ ಆ್ಯಂಡ್ ಡೌನ್ ಉಪ್ಪುಂಡು. ಬಟ್ ನಮ್ಮ ಅವು ಟೈಮನ್ನು ಫೇಸ್ ಮಂದ ಈ ಡಾನ್ಸ್ ವಾರಿಯರ್ಸ್ ಟೂಡು. ಸೊ ಇತ್ತೆಲ್ಲ ಸ್ಟ್ರಗಲ್ ಮಂತೊಂದಿಲ್ಲ ಫೈನಲ್ಸ್ಗೆ ಪ್ಲೇಸ್ ನಾಡೊಂದು. ಕೆಲವು ಸರ್ತಿ ಇಲ್ಲಡು ಎಲ್ಲೇ ಜಾಗೆಡು ಟೆರೆಸ್ಡು ಬೊಕ ಒರ್ತಿ ಸ್ಟೂಡೆಂಟ್ನ ಇಲ್ಲಡು ಗೌತಮಿ ಪಂಡದು ಅಲ್ಲ ಮಮ್ಮಿ ಪಾಪನಕಲ್ ಪರ್ಮಿಷನ್ ಕೊರಿಯರು ಟೆರೆಸ್ಡು ಮನ್ಪರೆ ಐತ ನಡುಟು ಕೂಡ ಬರ್ಸ ಬತ್ತಂಡು ಕೂಡ ಐವುಲ್ಲ ಪ್ರಾಕ್ಟೀಸ್ ಆಯ್ಜಿ. ಬಟ್ ಸ್ಟಿಲ್ ವಿ ಆರ್ ಡೂಯಿಂಗ್ ಇಟ್. ಫೈನಲ್ಸ್ಗೆ ಕೂಡ ಒಂಜಿ ಪ್ಲೇಸ್ ತಿಕ್ಕದುಂಡು. ಅವಲ ದೇವರನ ದಯಟ್ ಎಡ್ಡೆ ಆದ ಜುಲೈ 2 ಫೈನಲ್ಸ್. ಸೊ ಎಂಕ್ಲೊಂಜಿ ಫಸ್ಟ್ಗೆ ಎಂಕ್ಲು ಆಡಿಷನ್ಗೂ ಕೊರ್ತಿನ ಧಮಾಕ ಕೂಡ ಕೊರ್ಪಿನೇಟುಲ್ಲ. ಸೊ ಆಲ್ ವೇಟ್ ಆ್ಯಂಡ್ ವಾಚ್. ಹೆಲೋ, ಯಾರು ವರ್ಷಿನಿ ಫಾಲ್ಕನ್ಸ್ ಡ್ಯಾನ್ಸ್ ಕ್ರೂಡ್. ನಮ್ಮ ಜರ್ನಿ ಶೋಡ್ದು ಆಡಿಷನ್ ಮಸ್ತ್ ಎಡ್ಡೆ ಮಲ್ದಿತ್ತ. ನಮಗೆ ಗೋಲ್ಡನ್ ಬಜಾರ್ಲ ತಿಕ್ಕದಿತ್ತನು ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಥ್ರೂ ಔಟ್. ನಮ್ಮ ಇತ್ತಿನ ಹಿಡ್ದು ಆಡಿಷನ್ದ ಮಸ್ತ್ ಎಡ್ಡೆ ಆದಿತ್ತನು ಶಿವತಾಂಡವ್ ಬಂದಿತ್ತು ನಮ್ಮ ಐಟ್. ನಮಗೆ ಪರ್ಫಾರ್ಮೆನ್ಸ್ ಕಂಪ್ಲೀಟ್ ಆಪಿನ ದುಂಬೆ ನಮಗೆ ಗೋಲ್ಡನ್ ಬಜಾರ್ ದಿಕ್ಕದಿತ್ತನು. ಕಮೆಂಟ್ಸ್ಲ ಮಸ್ತ್ ಎಡ್ಡೆ ಬತ್ತಿತ್ತನು. ಸೊ ಇತ್ತೆ ಫಿನಾಲಿಗೆ ನಮ್ಮ ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದಿಲ್ಲ. ಟ್ರೋಫಿ ನಮಕ್ಕೆ ತಿಕ್ಕೊಟ್ಟು ಬಂದು ಒಂಜಿ ಹೋಪ್ಸ್ ಉಂಡು ಐಕ್ ದಾದಾಪುರ ಬುಡ ಪೂರ ಮಂತೊಂದಿಲ್ಲ. ಆ್ಯಂಡ್ ಆಲ್ಸೋ ಎಂಕ್ಲಿಗೆ ಪ್ರಾಕ್ಟೀಸ್ಗೆ ಪಂಡ ಆ ಟೈಮ್ ತಿಕ್ಕೊಂದಿಚ್ಚು ಪಂಡ ಕೆಲವೇರು ಕಾಲೇಜ್ ಆವಡು ಕೆಲವೇರಿಗೆ ಜಾಬ್ಸ್ ಅನ್ಸಪುರ ಇತ್ತಿನ ನಮ್ಮ ಆಂಡಲ ಟೈಮ್ ಅಂತಿದ್ದು ಪ್ರಾಕ್ಟೀಸ್ಗೆ ಟ್ರೈ ಮಂತೊಂದಿಲ್ಲ. ಐ ಹೋಪ್ ಎಂಕ್ಲಿಗೆ ಟ್ರೋಫಿ ತಿಕ್ಕೊಂಡು ನಮ್ಮ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆಪನ್ ಪಂದೆ ಅನ್ನೇನು ಅಂತ. खुशबू से जुड़ा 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 है कहीं दूर हाथ से ये कैसे अनसुने से जैसे चूमे अंधेरों को कोई सिर्फ कह जाओ या आसमां पे लिख दूं तेरी तारीफों में चश्मे बद्दू. ಹಲೋ, ಎನ್ನ ಬುದರ್ ಶಮಿತ್ ಪಂದ್ ಫಾಲ್ಕನ್ಸ್ ಡ್ಯಾನ್ಸ್ ಕ್ರೂಡ್. ಸೊ ದಾದ ಪಂಡ ಫಸ್ಟ್ ಆಡಿಷನ್ ಸ್ಟಾರ್ಟ್ ಅವನಾಗನೇ ಎಂಕಲೆಗೆ ಒಂದು ಪ್ರಾಬ್ಲಮ್ ಆಂಡೆ. ಸೊ ಆಡಿಷನ್ಸ್ ಕೊರ್ರಾಯ್ಜಿ ಅಂಚೆಂಗೆ ವೀಡಿಯೋ ಸೆಂಡ್ ಮಲ್ತಾ. ಸೊ ವೀಡಿಯೋ ತೂದು ಎಂಕಲೆಗೆ ನನ್ನೊಂಜಿ ಆಪರ್ಚುನಿಟಿ ಕೊರಿಯರು. ಸೊ ಐಕ್ ನಮ್ಮ ಟಿವಿಗೆ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಆ್ಯಂಡ್ ಆಲ್ ದ ಆರ್ಗನೈಸರ್ಸ್ ಡ್ಯಾನ್ಸ್ ವಾರಿಯರ್ಸ್ಲ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. ಅಂಚನೆ ದಾದನ್ ಪಂಡ ಎಂಕಲೆಗೆ ಆಡಿಷನ್ಸ್ ಕೊರ್ನಾಗನೆ ಅರ್ಧೋಡೆ ನಮಗೆ ಗೋಲ್ಡನ್ ಬಜಾರ್ ತಿಕ್ಕಂಡು. ಸೊ ನೆಕ್ಸ್ಟ್ ದಿಕ್ಕ ಅಂಚ ಅದು ಹೋಪ್ಸ್ ಹೆಚ್ಚಾಂಡೆ ಎಂಕಲ್ ಎಂಗನ ಬೆಸ್ಟ್ ಕೊರಿಯ ಟ್ರೈ ಮಲ್ತಾ. ಆ್ಯಕ್ಚುಲಿ ಬೆಸ್ಟ್ ಕೊರಿಯಾ ಬಟ್ ದಾದ ಪಂಡ ಒಂಚೂರು ಅಂಚಿಂಚ ದಾದನ ಮಿಸ್ ಆಂಡೆ ಲೈಟೆಡ್. ಸೆಮಿಫಿನಾಲಿಗೆ ಎಂಕಲ್ ಮಸ್ತ್ ಹಾರ್ಡ್ ಅದು ಪ್ರಾಕ್ಟೀಸ್ ಮಲ್ತು ಅಂತ
ಸೊ ಎಕ್ಕರಿಂಚಿ ಪೂರೆಲ್ಲ ಪನ್ಲಕನೆ ಅವು ಬೂಡ್ದು ಕಾರ್ಗ್ಲ ಬೆರಿಕ್ಲ ತಾಗಿನ ಯಾನೆ ಸೊ ಎಂಕ್ ಮಿಸ್ ಅಣ್ಣ ನಲಿಪಾರ ಅಂಚದು ಒಂಜಿ ಹಾಫ್ ಡೇಡ್ ಒರಿಯನ್ ಬ್ಯಾತೇನು ಸೆಟ್ ಮಲ್ತ ಮೈಕಲ್ ಜಾಕ್ಸನ್ ದೆಕ್ಕ ಬಟ್ ಅರಿಗೆ ಆ್ಯಕ್ಚುಲಿ ಥ್ಯಾಂಕ್ಸ್ ಪನ್ನೋಡು ಅರ್ಧ ದಿನ ಬದ್ದು ಸ್ಟೇಜ್ ಪರ್ಫಾರ್ಮ್ ಮಾಡ್ತೀನಿ ಸೊ ಐತ ಪಂದು ಮಿಸ್ ಆಂಡ್ ಪಂದು ಎಂಕ್ಲ ಮಸ್ತ್ ಗಿಲ್ಟ್ ಫೀಲ್ ಉಂಡು ಪಂಡ ಎನ್ನ ಪಂದು ಒಂಜಿ ಗೋಲ್ಡನ್ ಬಜಾರ್ ಮಿಸ್ ಆಂಡ್ ಡೈರೆಕ್ಟ್ ಸೆಲೆಕ್ಟ್ ಆಪಿನ ಮಿಸ್ ಆಂಡ್ ಪಂದು ಎನಿವೇಸ್ ಆಂಡಲ್ಲ ಫೈನಲ್ ಸೆಲೆಕ್ಟ್ ಎಂಕನ ಹಾರ್ಡ್ ವರ್ಕ್ ಅಂತ ಪನ್ನೊಲಿ ಅಂಚನೆ ಎಂಕನ ಕೊರಿಯೋಗ್ರಾಫರ್ಸ್ಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಕಾಸ್ಟ್ಯೂಮ್ ಅವಾರ್ಡ್ ಬಕ್ಕ ನಮ್ಮ ಪ್ರಾಪ್ಸ್ ಅವಾರ್ಡ್ ಪೂರೆಕ್ಲ ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ಭಂಗ ಬರೋದಿಲ್ಲ ಅಂಚನೆ ದಾದ ಪಂಡ ಇತ್ತ ಎಂಗನ ಡ್ಯಾನ್ಸ್ ಕ್ಲಾಸ್ಲ ರಿನೋವೇಷನ್ದ ಬಂದುಂಡು ಸೊ ಅಲ್ಪ ಮುಲ್ಪ ಪ್ರಾಕ್ಟೀಸ್ಗೆಲ್ಲ ಭಂಗ ಒಂದುಂಡು ಸೊ ಎಂಕಲ್ ದಾದ ಪಂಡ ಫೈನಲ್ಸ್ಗೆ ಎಂಗನ 100% ಕೊರ್ಪ ಅಂಚನೆ ಎಂಕಲ್ ವಿನ್ ತೋಪ ಬಂದು ಪನ್ನೊಂದಿಲ್ಲ ಥ್ಯಾಂಕ್ ಯು ಕಾಣದಂತೆ ಮಾಯವಾದನು ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೈಯ ಕೊಟ್ಟು ಓಡಿ ಹೋದನು ಊರೆಲ್ಲ ಎಂಕ್ಲೆಗ್ ಒಂಜಿ ಬ್ಲೆಸ್ಸಿಂಗ್ಸ್ ಕೊರ್ದೆ ಎಂಕಲ್ ಒಂಜಿ ಈ ಕಪ್ಪನ್ನು ದಾದೆ ಪನ್ಪೇರು ನಮ್ಮ RCBದ ಪನ್ಪಾತೆ ನಮ್ಮ ಕಪ್ಪು ನಮಗೆ ಎಂದು ಬಂದಿದ್ದು ಬಟ್ ಆ RCBದ ಬಿಡ್ನೆ ಬಟ್ ನಮಕ್ಕೆ ಕಪ್ಪು ನಮಗೆ ಸೊ ಹೋಪ್ಸ್ ನಿಕ್ಕಲಕ್ಕೋರೋಡು ಎಂಕ್ಲೆಗ್ ಪೂರೆಲ್ಲ ಆನಿ ಜುಲೈ 2 ಪೂರೆಲ್ಲ ಬರ್ತದೆ ಎಂಕ್ಲೆಗ್ ಸಪೋರ್ಟ್ ಮಂತದ್ದು ಫೈನಲ್ಸ್ಗೆ ನಮ್ಮ ವಿನ್ ಆವೋಡು ಪಂಡದು ನಮ್ಮ ಜೋಕುಲ್ ಫುಲ್ ಕಾನ್ಫಿಡೆನ್ಸ್ ಇಡು ಪ್ರಾಕ್ಟೀಸ್ ಮಂತೊಂದಿಲ್ಲ ಸೊ ಯಾನ್ಲ ಆತೆ ಹಾರ್ಡ್ ವರ್ಕ್ ಪಾಡೋದಿಲ್ಲ ಏನ ಕೊರಿಯೋಗ್ರಫರ್ ಏನ ಹಸ್ಬೆಂಡ್ ಆರಿನಿ ಬೈಜರ್ ಬಟ್ ಸ್ಟಿಲ್ ಆರ್ಲ ಎಂಕ್ ಹೆಲ್ಪ್ ಮಂತೊಂದುಲ್ಲೇರು ಇವನ್ ಕಾಸ್ಟ್ಯೂಮ್ಸ್ ಅವಾರ್ಡು ಪ್ರಾಪ್ಸ್ ಅವಾರ್ಡು ಮಸ್ತ್ ಜನ ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೇರು ಸೊ ಎಂಕಲ ಅದೇ ಆ್ಯಸ್ ಅ ಟೀಮ್ ಇದಾಗಿರ್ದು ಹೆಲ್ಪ್ ಅಂದತ್ತು ಉಲಾಯಿರ್ದು ಅದೇ ಹೆಲ್ಪ್ ಎಂಕ್ಲೆಗ್ ಮಸ್ತ್ ತಿಕ್ಕೊಂದು ಸೊ ವಿ ಆರ್ ಹೋಪಿಂಗ್ ಫಾರ್ ದ ಬೆಸ್ಟ್. ಹಾಯ್ ಆ್ಯಂಡ್ ಪೂಜಾ ಎಂಕಲು ಫಿನಾಲೆಗೆ ಫುಲ್ ಯೂನಿಕ್ ಕಾನ್ಸೆಪ್ಟ್ ಮಂತೊಂದಿಲ್ಲ ಹಾರ್ಡ್ ಅದು ಪ್ರಾಕ್ಟೀಸ್ ಮಂತೊಂದಿಲ್ಲ ಈ ಸರ್ತಿ ಎಂಕ್ಲು ವಿನ್ನಪ್ಪ ಬಂದು ಫುಲ್ ಎನ್ನದ ಲಕ್ ಎಂಕ್ಲ ಸೈಡ್ ಉಂಡು ಬಂದು ಎನ್ನದ ನಮಕ್ ಎಡ್ಡೆ ಕಮೆಂಟ್ಸ್ ಬರ್ತಿತ್ತು ನಾ ಇಡ್ಲ ಐಟ್ ಸೊ ಫೈನಲ್ ರೌಂಡ್ಗೆ ನಮ್ಮ ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದಿಲ್ಲ ಟ್ರೋಫಿ ನಮಕ್ಕೆ ತಿಕ್ಕೋಡು ಬಂದು ಒಂಜಿ ಚೆನ್ನೈ ಎಕ್ಸ್ಪ್ರೆಸ್ ಡಾನ್ಸ್ ಮಂತ ಅವು ಬಾಲಿವುಡ್ ಸರ್ತಿ ಫುಲ್ ಎಂಕ್ಲೆ ವಿನ್ನಪ್ಪ ಅಂದು ಫುಲ್ ಲಕ್ ಎಂಕ್ಲ ಸೈಡ್ ಉಂಡು ಬಂದು ಎಂಕ್ಲೆ ಎನ್ನದ ಬನ್ನಿ Falcons rocks and always rocks. ಮಾತರಿಗಳ ನಮಸ್ಕಾರ ಯಾನೀಗಲ್ಲ ವಸಂತ್ ವಿರಾಕ್ಸ್ ಡ್ಯಾನ್ಸ್ ಕಂಪನಿದ ಕೊರಿಯೋಗ್ರಾಫರ್ ನಮ್ಮ ಡ್ಯಾನ್ಸ್ ಕ್ಲಾಸ್ ಸ್ಟಾರ್ಟ್ ಆಡ ಒಂದು 3 years ಆವಂಬತ್ತಿನ LNG June 16th 3 years ಕಂಪ್ಲೀಟ್ ಆಪುಂಡು ಎಂಕೊಂಜಿ ಒಂದೊಂಜಿ LNG 16th ಒಂಜಿ ಎಡ್ಡೆ ವಿಷಯ ಒಂದು ಎನ್ನ ಕ್ಲಾಸ್ 3 years ಅದು ಹೆಂಗೆ ಭಾರಿ ಖುಷಿ ಆಪುಂಡು ಅಂಡ್ ಗೊತ್ತಿತ್ತು ಜಿ ಒಂದು ರಿಯಾಲಿಟಿ ಶೋ ನಮ್ಮ ಟಿವಿದ ಡಾನ್ಸ್ ವರೆ ಸೀಸನ್ 2 ರಿಯಾಲಿಟಿ ಶೋ ಬರ್ಪುಣ ಗೊತ್ತಿತ್ತು ಜಿ ಇಂಕ್ 2 days ಇಪ್ಪನ ಗೊತ್ತಾಂಡು ನೆಟ್ ಆನ್ಲೈನ್ ಆಡಿಷನ್ ಉಂಡಂದು ಎಂಕು ಲೈಕ್ ಪೂರಗಲಿತ್ತ ಪೇರೆಂಟ್ಸ್ಗಳಿಗೆ ಪೂರ ಮೀಟಿಂಗ್ ಮಲ್ತ ಪೂರ ಮಲ್ತ ಏನ ಮಲ್ಪುಗ ಪೇರೆಂಟ್ಸ್ನಾಗೆಲ್ಲ ಒಪ್ಪಿಗಿತ್ತದ ಮಾತ್ರ ಎಂಕುಲ ಜೋಕುಲು ಏನು ತುಂಬ ಕಡಬಡ್ರೆ ಹಾಪುಂಡು ಇಜ್ಜಡ ಬಂಗನೆ ಹಾಪುಂಡು ಅಂಚನೆ ಪೂರ ಕೇಂಡ ಜೋಕುಲ ಪೇರೆಂಟ್ಸ್ ಪೂರ ಹಾಪಂಡೇರು ಓಕೆ ಪಂದು ಎಂಕುಲೊಂಜಿ ಆಡಿಷನ್ ವೀಡಿಯೋ ಮಲ್ತ ಸ್ಟಾರ್ಟ್ ಮಲ್ತ ಡ್ಯಾನ್ಸ್ ಐಟ್ ಒಂಜಿ ಹಾರ್ಡ್ ವರ್ಕ್ ಮಲ್ತ ಐಟ್ ಒಂದು ಚೂರು ವೀಡಿಯೋ ಸೆಂಡ್ ಮಲ್ತದ್ದು ಎಂಕುಲು ಚೂರು ಮಿಸ್ಟೇಕ್ಸ್ ಆತುಂಡು ಅವೇನಾಗಲು ಕರೆಕ್ಷನ್ ಮಲ್ಪಿರೆ ಪಂಡೇರು ಬೊಕ್ಕ ಅವೇ ಡ್ಯಾನ್ಸನ್ನು ಆಡಿಷನ್ ಒಂದು ಡ್ಯಾನ್ಸನ್ನು ಸ್ಟೇಜ್ ಬತ್ತು ಮಲ್ಪಿರೆ ಪಂಡೇರು ಅಲ್ಲಿ ಜಡ್ಜಸ್ನೇ ಇದ್ರು ಎಂಕೋ ಡ್ಯಾನ್ಸ್ ಮಲ್ತ ಎಂಕಲ್ ಜಡ್ಜಸ್ನೇ ಇದ್ರು ಡ್ಯಾನ್ಸ್ ಮಲ್ತದ್ದು ಐಕ್ ಎಡ್ಡೆ ಕಮೆಂಟ್ ಕೊರಿಯ ಜಡ್ಜಸ್ ಎಂಕಲೆ ಭಾರಿ ಖುಷಿ ಆಂಡು ಸೆಲೆಕ್ಟ್ ಆಂಡು ಎಂಕಲ್ ಆಡಿಷನ್ ಮಲ್ದಿನ ಡ್ಯಾನ್ಸ್ ಅಂಚ ಐಕ್ ಗೋಲ್ಡನ್ ಬಜಾರ್ಲ ಬತ್ತುಂಡು
ಒಂಜಿ ಜೋಶ್ ಎನರ್ಜಿ ಪೂರ ಐತಂಡ್ ಇಡೀ ಟೀಮ್ಡ್ ಆ್ಯಂಡ್ ಐ ಲೈಕ್ ದ ವೇ ಆಫ್ ಡಿಸೈನಿಂಗ್ ಆಫ್ ದ ಕೊರಿಯೋಗ್ರಫಿ ಆಲ್ಸೋ. ಬಟ್ ಒಂಜಿ ಎಲ್ಯ ಪಂಡ ದೆ ವಾಸ್ coordinations problem. So Nikul coordination improve manpara. Sure, definitely. Sure. Yes. So next round. Improve. Oh. ಹಾಯ್ ಎಲ್ರಿಗೂ ನಮಸ್ಕಾರ. ನಾನು ನಿಮ್ಮ ಪ್ರೀತಿಯ ಇಂಜಿನಿಯರ್ ಖ್ಯಾತಿಯ ಕೃತಿ ಆರ್ಸನಿಲ್. ಫಸ್ಟ್ ಆಫ್ ಆಲ್ ನಾವು ನಮ್ಮ ಟಿ ವಿಯಲ್ಲಿ ಡ್ಯಾನ್ಸ್ ವಾರಿಯರ್ಸ್ಗೆ ಸೆಲೆಕ್ಟ್ ಆಗಿದ್ದು ಅಂದರೆ ಫಸ್ಟ್ ನಾವು ವಿಡಿಯೋ ಆಡಿಷನ್ ಮಾಡಿದ್ದು. ಸೊ ಅಲ್ಲಿ ಸೆಲೆಕ್ಟ್ ಆದಮೇಲೆ ಡೈರೆಕ್ಟ್ ನಮಗೆ ಪರ್ಫಾರ್ಮ್ ಮಾಡಿ ಅಲ್ಲಿಗೆ ಗೋಲ್ಡನ್ ಬಜರ್ ಸಿಕ್ಕಿ ಸೆಲೆಕ್ಟ್ ಮಾಡಿದರು. ಸೊ ಆ ಫಸ್ಟ್ ನಾವು ಆಡಿಷನ್ ರೌಂಡಲ್ಲಿ ಒಂದು ಚೂರು ಮಿಸ್ಟೇಕ್ಸ್ ಆಗಿತ್ತು, ಅಂದರೆ ಕೋಆರ್ಡಿನೇಷನ್ ಆಗಿರ್ಬೋದು. ಸೊ ಅದನ್ನು ಎಲ್ಲ ಗಮನದಲ್ಲಿಟ್ಕೊಂಡು ನೆಕ್ಸ್ಟ್ ರೌಂಡ್ಗೆ ಅಂದರೆ ಫಸ್ಟ್ ರೌಂಡ್ ಪುನೀತ್ ಸರ್ ಬಗ್ಗೆ ಅವರಿಗೊಂದು ಡೆಡಿಕೇಶನ್ ಆಗಿ ಒಂದು ರೌಂಡ್ ಇತ್ತು. ಸೊ ಆ ರೌಂಡಲ್ಲಿ ಕೂಡ ಅಷ್ಟೇ ನಾವು ನಮ್ಮ ಬೆಸ್ಟ್ ಪರ್ಫಾರ್ಮ್ ಮಾಡಿದ್ವಿ. ಸೊ ಅದಾದಮೇಲೆ ನೆಕ್ಸ್ಟ್ ಬಂದಿದ್ದು ಬ್ಲಾಕ್ ಬಸ್ಟರ್ ರೌಂಡ್, ಸೊ ಮೂವಿ ರೌಂಡ್. ಸೊ ಇಡೀ ಒಂದು ಮೂವಿ ಸ್ಟೋರಿನ ನಾವು ಡ್ಯಾನ್ಸ್ ಮೂಲಕ ತೋರಿಸ್ಬೇಕಿತ್ತು. ಸೊ ನಾವು ಆವಾಗ ಸ್ವಾಮಿ ಅಯ್ಯಪ್ಪ ಅವರ ಒಂದು ಮೂವಿ ಬಗ್ಗೆ ನಾವು ಮಾಡಿದ್ವಿ ಡ್ಯಾನ್ಸ್. ಸೊ ಆ ಡ್ಯಾನ್ಸಿಗೆ ನಮಗೆ ಗೋಲ್ಡನ್ ಬಜರ್ ಸಿಕ್ಕಿತ್ತು. ತುಂಬ ಚೆನ್ನಾಗಾಗಿತ್ತು. ನಾವು ಆ್ಯಕ್ಚುಲಿ ಅಲ್ಲಿ ಫಾರ್ಮ್ ಯಕ್ಷಗಾನ ಮಾಡಿದ್ದು. ಸೊ ಒಂದು ಡಿಫ್ರೆಂಟ್ ಫಾರ್ಮ್, ನಮ್ಮ ತುಳುನಾಡ ಫಾರ್ಮ್. ಸೊ ಅಲ್ಲಿ ಯಕ್ಷಗಾನ ಮಾಡಿ ನಮಗೆ ಒಳ್ಳೆ ಕಮೆಂಟ್ಸ್ ಬಂದಿತ್ತು, ತುಂಬ ಪರ್ಫೆಕ್ಟ್ ಆಗಿತ್ತು. ಸೊ ನಮಗೆ ಗೋಲ್ಡನ್ ಬಜರ್ ಸಿಕ್ತು. ತೆರೆಗ್ಲ ಎನ್ನ ಪುದರ ಹನಸಿ ಪದ್ಮಶಾಲಿ ಅಂದು ಯಾನು ಡ್ಯಾನ್ಸ್ ಕ್ಲಾಸ್ ಸೇರಿದು 2 ವರ್ಷ ಆಡ್. ಈ ಡ್ಯಾನ್ಸ್ ಕ್ಲಾಸ್ ಫಸ್ಟ್ ಟೈಮ್ ಈತ ರಿಯಾಲಿಟಿ ಶೋ ಸಿಕ್ಕಂಡೆಂಕ್ ಈ ರಿಯಾಲಿಟಿ ಶೋ ಪೋದು ವಿಡಿಯೋ ಆಡಿಷನ್ ಕೊಡ್ದು ನಮ್ಮ ಸೆಲೆಕ್ಟ್ ಆತ ಡೈರೆಕ್ಟ್ಲಿ ఒక ಬ್ಲಾಕ್ ಬಾಸ್ಟರ್ ಮೂವಿ ಪೋದು ನಮ್ಮ ಅಯ್ಯಪ್ಪನ ಮಲ್ತದ ಯಕ್ಷಗಾನ ಅವಳ ತುಳುನಾಡದ ಕಲ್ಚರ್ ಆದ ನಮ್ಮ ಮಲ್ತ ಬೊಕ್ಕ ನಮ್ಮ ಸೆಮಿಫಿನಲ್ ಸೆಲೆಕ್ಟ್ ಆಯ ಐಟ್ ಪಿಕಾಕ್ ಡ್ಯಾನ್ಸ್ ಅಲ್ತ ಬೊಕ್ಕ ನಮ್ಮ ಲಾಸ್ಟ್ಗ್ಲ ಫಿನಾಲ್ ಸೆಲೆಕ್ಟ್ ಆಯದೆ ತುಂಬ ಖುಷಿ ಆಗೋದು. ದಾಯ್ಪಡ್ಡ ಒಜ್ಜಿ ನಮ್ಮ ಟಿ ವಿದ ಕಲೆ ಟ್ಯಾಕ್ಸ್ ದಾಯ್ಪಡ್ಡ ಹೊಸ ಸರಿಂಗ್ ತುಂಬ ಸಪೋರ್ಟ್ಲ ಮಲ್ತೇರು. ಈ ಡ್ಯಾನ್ಸ್ ಕ್ಲಾಸಿಗೆ ಟ್ಯಾಂಕ್ಸ್. ನಮ್ಮ ಟಿ ವಿ ಅಪರ್ಚುನಿಟಿ ಕೊಡ್ತಿರೋ ಕಲೆಗೆ ಟ್ಯಾಕ್ಸ್. ಐ ರಿಯಲಿ ಲವ್ ದ ಕಾನ್ಸೆಪ್ಟ್, ಬ್ಯೂಟಿಫುಲ್ ಕಾನ್ಸೆಪ್ಟ್. ನೀವೇನು ಹೇಳೋಕ್ಕೆ ಇಷ್ಟಪಡ್ತಾ ಇದ್ರೋ ಕಾನ್ಸೆಪ್ಟ್ ವೈಸ್, ಐ ಮೀನ್ ಡ್ಯಾನ್ಸ್ ವೈಸ್ ಕಾನ್ಸೆಪ್ಟಲ್ಲಿ ನಮಗದು ಮೂಡ್ತು. ನಾಟ್ ಓನ್ಲಿ ಏನು ಪಿಕಾಕ್ ಆಗಿರ್ಬೋದು, ಎಲ್ಲ ಪ್ರಾಣಿ ಪಕ್ಷಿಗಳನ್ನು ನಾವು ಸೇವ್ ಮಾಡಬೇಕು, ಎಕ್ಸ್ಟಿಂಕ್ಟ್ ಆಗ್ತಾ ಇರುವಂಥ ಪ್ರಾಣಿ ಪಕ್ಷಿಗಳನ್ನು ನಾವು ಸೇವ್ ಮಾಡಬೇಕು ಅನ್ನೋ ಕಾನ್ಸೆಪ್ಟ್ ನನಗೆ ನಿಜವಾಗ್ಲೂ ಇಷ್ಟ ಆಯಿತು. ಕೂಗಿ ಕರೆಯುತ್ತಿರೋ ಕಣ್ಣ ಹನಿಯ ದನಿ ಕೇಳದೆ ಮಂಡಿ ಊರಿ ಮರುಗುತ್ತಿರೋ ಮನದ ನೋವು ಮನ ಮುಟ್ಟದೆ ಕೈಯ ಮುಗಿವೇನ ಹೇಗಾದರೂ ನೀ ನನ್ನ ಜೊತೆಯೇ ಇರು. ಬಿಟ್ಟೋ ಬೇಡ ನನ್ನ, ಬಿಟ್ಟೋ ಬೇಡ. ಬಿಟ್ಟೋ
ಫೈನಲಿ ಫಿನಾಲೆಗೆ ಸೆಲೆಕ್ಟ್ ಆಗಿದ್ದೀವಿ. ನಾವು ಅಂದ್ಕೊಂಡೇ ಇರಲಿಲ್ಲ ಫಿನಾಲೆಗೆ ಸೆಲೆಕ್ಟ್ ಆಗ್ತೀವಿ ಅಂತ. ಬಿಕಾಸ್ ನಮ್ಮ ಕ್ಲಾಸ್ ಆಗಿ ಜಸ್ಟ್ 2.5 year ಆದದಷ್ಟೇ. 16ಗೆ 3 years ಆಗುತ್ತೆ. ಸೊ ತುಂಬ ಕಷ್ಟಪಟ್ಟು ಇಲ್ಲಿ ತನಕ ಬಂದಿದ್ದೀವಿ. ಅಂದ್ಕೊಂಡೇ ಇರಲಿಲ್ಲ ನಾವು ಇಲ್ಲಿ ತನಕ ಬರ್ತೀವಿ ಅಂತ. ಪ್ರತಿಯೊಬ್ಬರು ಟೀಮಿಗೆ ಪ್ರತಿಯೊಬ್ಬರು ಹಾರ್ಡ್ ವರ್ಕ್ ಮಾಡಿದ್ದಾರೆ, ತುಂಬ ಸಪೋರ್ಟ್ ಮಾಡಿದ್ದಾರೆ. ಮತ್ತೇನು ಹೇಳಬೇಕಂದ್ರೆ ಔಟ್ ನಮ್ಮದು ಇಷ್ಟು ಜರ್ನಿಯಲ್ಲಿ ನಾವು ಯಾವುದು ಒಂದೇ ಫಾರ್ಮ್ ಮಾಡಲಿಲ್ಲ, ಡಿಫ್ರೆಂಟ್ ಫಾರ್ಮ್ ಟ್ರೈ ಮಾಡ್ತಾ ಒಂದು ಹೊಸ ಫಾರ್ಮ್ನ ಮಾಡ್ತಾ ಇದ್ವಿ ಸ್ಟೇಜಲ್ಲಿ. ಸೊ ಈ ಟೈಮ್ ಕೂಡ ಅಷ್ಟೇ ಫಿನಾಲೆಗೆ ಸೆಲೆಕ್ಟ್ ಆಗಿದ್ದೀವಿ. ತುಂಬ ಡಿಫ್ರೆಂಟ್ ಆಗಿರುತ್ತೆ, ಅದಕ್ಕೋಸ್ಕರ ತುಂಬ ಹಾರ್ಡ್ ವರ್ಕ್ ಮಾಡ್ತಿದ್ದೀವಿ. ಲೆಟ್ಸ್ ಹೋಪ್ ಫಾರ್ ದ ಬೆಸ್ಟ್ ಆ್ಯಂಡ್ ಮೇ ದ ಬೆಸ್ಟ್ ವಿನ್. ನಮ್ಮ 100% ನಾವು ಕೊಟ್ಟು ಈ ಸಲ ವಿನ್ ಆಗಕ್ಕೆ ಟ್ರೈ ಮಾಡ್ತೀವಿ. ನಮ್ಮ ಟಿವಿದ ಮಾತೆರೆಗ್ಲ ನಮಸ್ಕಾರ. ಯಾನು ವೀರಾಕ್ಸ್ ಕಂಪೆನಿದ ಬಗ್ಗೆ ಒಂದು ರಡ್ಡು ಪಾತೆರ. ಎನ್ನ ಮಗಲು ಸಾನ್ವಿ ಎಸ್ ಅಂಚನ್ 6ನೇ ತರಗತಿಡು ಓದೊಂದುಲ್ಲಲು ಎಂಕು ವೀರಾಕ್ಸ್ ಕಂಪೆನಿಗೆ ಪಾಡೋಡಂಡ 1 ವರ್ಷ ಯಾನು ಥಿಂಕ್ ಮಲ್ತೆ ವೀರಾಕ್ಸ್ ಕಂಪೆನಿದ ಬಗ್ಗೆ. ವೀರಾಕ್ಸ್ ಕಂಪೆನಿಡು ಕೊರಿಯೋಗ್ರಾಫರ್ అయిన ಶ್ರೀ ವಸಂತ್ ಸರರು ಎಂಚ ಡ್ಯಾನ್ಸ್ ಕಲ್ಪವೇರಿಂದು ಅರ್ನ ಡ್ಯಾನ್ಸ್ದ ಬಗ್ಗೆ ಕೆಲವು ಪೇರೆಂಟ್ಸ್ಡ ಕೇಂದಿ ಯಾನು ಈ ವೀರಾಕ್ಸ್ ಕಂಪೆನಿಗೆ ಎನ್ನ ಮಗಲಿನ ಪಾಡ್ಯ ಸರ್ ಒಂಜಿ ಪಾತೆರ ಪಂಡೇರು. ಯಾನು ನಮ್ಮ ಟಿವಿಡ ರಿಯಾಲಿಟಿ ಶೋಕು ನಮ್ಮ ಗ್ರೂಪನ್ನು ಲೆಸನ್ ಪೊಪ್ಪೆ ಆಂಡ ಪೇರೆಂಟ್ಸ್ ಆಯ್ನ ನಿಗಲ್ನ ಪೂರಗಲ ಸಪೋರ್ಟ್ ಎಂಕ ಬೋಡು ಎಂಕುಲು ಪೂರ ಪೇರೆಂಟ್ಸ್ ಒಟ್ಟು ಸೇರ್ದು ಒಂಜಿ ಡಿಸ್ಕಷನ್ ಮಲ್ತ ನಮ್ಮ ಈ ಒಂಜಿ ಫಿನಾಲೆಗೆ ಹತ್ರ ಒಂಜಿ ರಿಯಾಲಿಟಿ ಶೋಕು ಪೋಡ್ದುಂಬು ನಮ್ಮ ಇತ್ತ ಓಕೆ ಪಂಡ ಸಾಧ್ಯತೆ ಮಸ್ತ್ ಕಷ್ಟ ಬರ್ಪುಂಡು ಅವೇಕು ಪೂರಗಲು ನಮ್ಮ ತ್ಯಾಗ ಮಲ್ಪೋಡಾಪುಂಡು. ಪೇರೆಂಟ್ಸ್ ಬಂಡೇರು ನಮ್ಮ ಸರ್ ನಮಕ್ ಈತ್ ಮಲ್ತಂದುಲ್ಲೇರು ರಿಯಾಲಿಟಿ ಶೋಡು ತಿಕ್ಕುನೇ ಅಪರೂಪ. ನಮಗೆ ಗೊತ್ತುಂಡು ಜಿ TV ಬೋರ್ಡು, ಸೋನಿ ಟೀಮ್ ಬೋರ್ಡು ಟೀಮ್ ಇಡ್ಲ ನಮಗೆ ಅವಕಾಶ ಸಿಕ್ಕೊಳ್ಳೋಣ ಮಸ್ತ್ ಕಷ್ಟ ಬೋಡು. ನಮ್ಮ ಟಿವಿದಾಗಲು ಈ ಅವಕಾಶನ ನಮ್ಮ ಜೋಕ್ಲಿಗೆ ಕೊಡ್ತಿರೋದಂಡ ನಮ್ಮ ಎದುರು ಪಿರತು ಅಂದೆ ನಮ್ಮ ಈ ಶೋಕು ಪೋಕ ಬಂದು ಅಂಚನೆ ಎಂಕುಲು ನಮ್ಮ ರಿಯಾಲಿಟಿ ಶೋಕು ಎಂಟ್ರಿ ಆಯ ಎಂಕಲ ಟೀಮ್ಡು ಅಂಚನೆ 4 ಟೀಮ್ ರಿಯಾಲಿಟಿ ಶೋಟ ಬೆಸ್ಟ್ ರಿಯಾಲಿಟಿ ಶೋ ಕೊಡ್ತೀನವೇನು ಎಂಕಲಿಗೆ ಸ್ಟೇಜ್ ಮಲ್ಪರೆ ಅವಕಾಶ ಕೊರಿಯರು. ಎಂಕುಲಿಗೆ ಪೇರೆಂಟ್ಸ್ನಾಗಲಿ ಒಂಜಿ ಖುಷಿ ಪಂಡ ಎಂಕುಲು ಅಂಚಿನ ಒಂಜಿ ಆಡಿಷನ್ ಇದ ಮುಟ್ಟ ತೂತುಜ ಫಸ್ಟ್ ಟೈಮ್ ಯಾನು ಇದು ಆ ಒಂಜಿ ಆಡಿಷನ್ ಫಸ್ಟ್ ಟೈಮ್ ನಮ್ಮ ಮ್ಯಾಂಗ್ಳೂರ್ ಆಯ್ನ ಆಡಿಷನ್ ಫಸ್ಟ್ ಟೈಮ್ ತೂಯಿನಿ ಆ ಜೋಗ್ಲಡ್ ಹತ್ರ ಅದು ಎಂಕಲ ಒಂಜಿ ಅವಕಾಶ ತಿಕ್ಕೊಂಡು ಐಕೆ ಯಾನು ನಮ್ಮ ಟಿವಿಗೂ ಬಕ್ಕ ಎಂಕಲ ಸರ್ಗೆ ಯಾನು ಫಸ್ಟ್ ಆಫ್ ಆಲ್ ಧನ್ಯವಾದನು ಪನಂದುಲ್ಲೆ. ಯಾರೇ ಬಂದ್ರು ನಿಲ್ಲೋನು, ಯಾರೇ ಗೆದ್ರು ನಿಂತೋನು, ಭೂಮಿ ಮೇಲೆ ನಿನ್ನ ಮಾರ್ಕು ಅಳ್ಸಕ್ಕಾಗತ್ತಾ? ಶೋ ಆಫ್ ಇಲ್ಲ ಶೋ ಮ್ಯಾನು ಅನ್ಸಿದ್ದನ್ನೇ ಹೇಳೋನು, ನಿನ್ನ ನುಡಿ ಬೆಂಕಿ ಕಿಡಿ ಆರ್ಸಕ್ಕಾಗತ್ತಾ? ಫಾಲೋ ಯಾರು ಮಾಡೇಕಿಲ್ಲ ಕೊನೆ ತನಕ ನಮ್ದೇ ದಾರಿ, ಫಾಲೋಯಿಂಗು ಅದೇ ತರ ರೆವಲ್ಯೂಷನರಿ. ನಿಮ್ಮ ಟೀಮಲ್ಲಿ ಓನ್ಲಿ ಗರ್ಲ್ಸ್ ನನಗೆ ಇದ್ದಾರೆ. ಸೊ ಎಸ್, ಗರ್ಲ್ಸ್ ಪವರ್ಸ್ ಕಾಣಲಿಕ್ಕೆ ಸಿಕ್ತು. ಆ್ಯಂಡ್ ಬ್ಯೂಟಿಫುಲ್ ಕಾಸ್ಟ್ಯೂಮ್, ವೆರಿ ವೆರಿ ಅಟ್ರಾಕ್ಟಿವ್ ಆ್ಯಂಡ್ ವೆರಿ ರೇರ್ ಕಾಂಬಿನೇಷನ್ಸ್ ಮಾಡಿದ್ದಾರೆ, ಸಿಲ್ವರ್, ಬ್ಲ್ಯಾಕ್ ಆ್ಯಂಡ್ ಮೆರೂನ್. ಸೊ ಗುಡ್, ಯು ಆರ್ ಆಲ್ ಸೀಯಿಂಗ್ ವೆರಿ ಬ್ಯೂಟಿಫುಲ್. ಆ್ಯಂಡ್ ಪರ್ಫಾರ್ಮೆನ್ಸ್ ವೈಸು ಒಂದು ಪುನೀತ್ ರಾಜ್ಕುಮಾರ್ ಸಾಂಗಿಗೆ ಹೇಗೆ ಪರ್ಫಾರ್ಮೆನ್ಸ್ ಬೇಕಿತ್ತು ಆ ಥರ ಪರ್ಫಾರ್ಮೆನ್ಸ್ ನಂಗೆ ಕಾಣಲಿಕ್ಕೆ ಸಿಕ್ತು. ಇಂಕುಲ್ ಫೈನಲ್ ಬೈದ ಐಕ್ ಮಸ್ತ್ ಭಂಗ ಬಿಡೋದಿಲ್ಲ, ಜೋಕುಲ್ ಆತೆ ಭಂಗ ಬಿಡೋದಿಲ್ಲ. ಎಕ್ಸಾಮ್ ಟೈಮ್ ಇತ್ತನಲ್ಲ ಜೋಕುಲ್ ಎನ್ನ ಬಿಟ್ಟು ಬೈದೇರು, ಪ್ರಾಕ್ಟೀಸಿಗೆ ಬೈದಾರೆ. ಯಾನ್ ಲೆತ್ತಿನ ಟೈಮ್ ಬೈದೇರು ಅಂಚೆನೆ ಆ ಪೇರೆಂಟ್ಸ್ನಾಗುಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮಾಡಿದೇರು. ಎಸ್ಪೆಷಲಿ ಅದು ಎಂಕ್ ರೋಹಿಣಿ ಪಂಡದುಲ್ಲ ಯಾರು ಮಸ್ತ್ ಹೆಲ್ಪ್ ಮಾಡಿದಾರೆ. ಎಂಕುಲು ಏನೆಲ್ಲ ವಿಷಯ ಇಪ್ಪಡು ಡಾನ್ಸ್ ಓವೇ ವಿಷಯ ಇಪ್ಪಡು ಎಂಕುಲು ಕಾಸ್ಟ್ಯೂಮ್ ನಾಲ್ಪುಣ ಇಪ್ಪಡು ಏನಾಡ ಜ್ಯುವೆಲರಿ ಆರ್ನಮೆಂಟ್ಸ್ ಪೂರೆಲ್ಲ ಟೋಟಲಿ ಆರ್ ತೂವಂಬೇರು. ಯಾನ್ ಇನ್ನ ಡಾನ್ಸ್ ಬೇಕು ಕಂಡು ಹುಮ್ಮಲ್ಪೆ ಬಕ ಎಂಕುಲು ಓವೇ ಒಂದು ಡಾನ್ಸ್ ಮಲ್ಪುಡಂಡ ಎಂಕುಲು ಐಕ್ ಐಡಿಯಾ ಪಂದು ತಿಪ್ಪುಂಡು. ಐಡಿಯಾ ಒಂದು 4 ಜನ ಸೇರಿದ ಎಂಕುಲು ಒಂದು ಐಡಿಯಾ ಮಲ್ಪ ಇಂಚ ಮಲ್ಪಗ ಏನ ಮಲ್ಪಗ ಅಂತ ಎಂಕಲ್ನ ಟೋಟಲಿ ಇಂಚ ಜಪ್ಪನಾಗ ಎಂಕುಲು ಮಿಡ್ ನೈಟ್ 5 o'clock ಪುಟ ಒಂದಿತ್ತಾನೆ. ಎಂಕುಲು ಕಾಸ್ಟ್ಯೂಮ್ ಪೂರ ರೆಡಿ, ಎಂಕುಲು ಇಲ್ಲಡೆ ಮಲ್ಪುಂಡು ರೆಡಿ ಮಲ್ಪುಂಡು ಕಾಸ್ಟ್ಯೂಮ್ ಪೂರ. ಎಂಕುಲು ಸ್ಟಿಚ್ ಮಾತ್ರ ಮಲ್ಪುಂಡು ಬ್ಯಾಕ್ ಸೈಡ್ ಬಕ್ಕ ಪೂರ ಐಕ ಡಿಸೈನ್ ಏನ ಮಲ್ಪೆರುಂಡು ಪೂರ ಎಂಕುಲೆ ಮಲ್ಪುಂಡು. ಎಂಕ ಅವ್ರು ಮಸ್ತ್ ಹೆಲ್ಪ್ ಮಾಡಿದೇರು. ಐಕ ಅರೆಗೊಂಜಿ ಮಸ್ತ್ ಥ್ಯಾಂಕ್ಸ್ ಅನ್ಪೆ ರೋಹಿಣಿ ರೂಪೇಶ್ಗೆ. ಎನ್ನ ಪುದರ್ ಸಾನ್ವಿ ಸಂಚೆ ಯಾನ್ ಡ್ಯಾನ್ಸ್ ಕ್ಲಾಸ್ ಸೇರಿದ ಖಾಲಿ 1 ವರ್ಷ ಆಯ್ತು ಮಾತ್ರ ನಂಗೆ ಮಸ್ತ್ ಪ್ರೋಗ್ರಾಮ್ಸ್ ಬಕ್ಕ TV ಶೋ ಸಿಕ್ಕಳು. ಎಂಕ್ ನಮ್ಮ TV ಫಸ್ಟ್ ಆನ್ಲೈನ್ ಆಡಿಷನ್ ಮಾಡ್ತೀನಿ, ನಮ್ಮ ಸೆಲೆಕ್ಟ್ ಆದ ನಂಬರಿಗೆ ಒಂದಿದ್ದು ನಮ್ಮ ಫೈನಲ್ಸ್ ಸೆಲೆಕ್ಟ್ ಆತಾನೆ. ಐಕಿದ ಭಾರಿ ಕಷ್ಟ, ನಾವು ಪ್ರಾಕ್ಟೀಸ್ ಪೂರ ಮಲ್ತಂದಿಲ್ಲ. ಐತೆ ಫಸ್ಟ್ ಆಫ್ ಆಲ್ ನಮ್ಗೆ ಸರ್ಗೆ ಮಸ್ತ್ ಥ್ಯಾಂಕ್ಸ್ ಬರೋಣ ನಾವು ಒಂದೊಂದು ಬಕ್ಕ ನಮ್ಮ TVಗಳಿಗೆ ಮಸ್ತ್ ಥ್ಯಾಂಕ್ಸ್. ನಮ್ಮ ಟೀಮ್ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ
ಫಸ್ಟ್ ಎಂಕಲಿ ಒಂಥರ ಪೋಡಿಗೆ ಸರ್ ಲೆತ್ತಿರು ಸೆಲೆಕ್ಟ್ ಆತಂಡ ಇಜ್ಜಂದು ಆ ಟೈಮ್ ಎಂಕಲಿ ಸರ್ ಪನ್ನಗ ನಿಜವಾದ ಎಂಕ ಎನ್ನ ಸ್ವಂತ ಮನ್ಪೇನು ಎಂಕ ಮಸ್ತ್ ಮಂದಿ ಮಲ್ಲ ರಿಯಾಲಿಟಿ ಶೋಟು ಎಂಕಲು ವಿನ್ ಆಯ್ಲ ಕಾರಣ ಎಂಕಲಿ ದಯಪಂಡ ಫೈನಲ್ ಪೋಪಿನ ಎಂಕಲ ಟೀಮ್ ವೀರಾಕ್ಸ್ ಟೀಮು ಮೂಜೇ ವರ್ಷ ಆತೀನಿ 3 ವರ್ಷಡು ಈ ಒಂದು ಸಾಧನೆ ಪಡೋಡಂಡ ಎಂಕುಲು ನಮ್ಮ ಕೊರಿಯೋಗ್ರಾಫ್ అయిన ವಸಂತ್ ಸರ್ಗೆ ಎಂಕುಲು ಪೂರ ಜೋಕುಲ್ನ ಪೇರೆಂಟ್ಸ್ ಪರವಾದ ಯಾನು ಧನ್ಯವಾದನ ಸಲ್ಲಿಸೊಂದುಲ್ಲೆ ಇತ್ತೆ ಉಪ್ಪುನ ಎಂಕಲ ಒಂಜೇ ಮೆಟ್ಟಿಲು ಫೈನಲ್ ಎಂಕಲ ಜೋಕುಲೆಗ್ ಮಸ್ತ್ ಸಮಸ್ಯೆ ಉಂಡು ಪನ್ನ ಪೋಷಕರ ಜೋಕುಲೆಗ್ ಎಕ್ಸಾಮ್ ಆವೊಂದು ಪೊನಗಲ ಎಂಕುಲು ಪೋಷಕರು ಸಪೋರ್ಟ್ ಮಲ್ದ ಈ ಒಂಜಿ ಫೈನಲ್ ಎಂಕಲಿಗೂ ಮಸ್ತ್ ಸಪೋರ್ಟ್ ಮಲ್ಪುವ ಬಕ ಏತೇ ಕಷ್ಟ ಬರಡು ಎಂಕುಲು ಸರ್ನ ಬುಡ್ದು ಪಾಡುಜ ಆ ನಮ್ಮ ಟಿವಿಡು ಒಂಜಿ ಎಡ್ಡೆ ರೀತಿದ ಒಂಜಿ ಫೈನಲ್ ಪ್ರೋಗ್ರಾಮನ್ನು ಕೊರ್ಪ ವಿನ್ ಆಪಿನಿ ಬಕ ಸೋಲುನ ಅವು ದೇವೇರ್ನ ಇಚ್ಛೆ ಅಂಡ ಜೋಕುಲು ಎಂಕಲ ಎಡ್ಡೆ ರೀತಿದ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಪನ್ನಿನ ಆಶಾ ಭಾವನೆ ಎಂಕುಂಡು ಈ ಒಂಜಿ ವೇದಿಕೆ ಎಂಕಲ ಜೋಕುಲೆ ಕೊರ್ದಿನ ನಮ್ಮ ಟಿವಿ ತಗಲೆಗ ಪೂರಗಲ್ನ ಪರವಾದ ಯಾನು ಸೊಲ್ಮೇನ್ ಸಂದ ಒಂದಿಲ್ಲ ಈ ಸಲ ಫಿನಾಲೆ ಬೈದ ಈ ಸಲ ಫಿನಾಲೆ ಅಡಿ ಎಂಕುಲು ಬೂರ್ದು ಲಕ್ಕದು ಏನಡ ಮಲ್ತದ ಎಂಕಲ ಈ ಸಲ ವಿನ್ ಅವಡಂದು ಎಂಕಲ ಹಠ ಉಂಡು ಅಂಚನೆ ಜೋಕುಲ್ಲ ಆತೆ ಹಠ ಪಸಂದೇರು ಜೋಕುಲೆಗೆ ಹುಷಾರಿಪ್ಪುಜಿ ಕೆಲವೊಮ್ಮೆ ಆಂಡಲ ಬರ್ಪೇರು ಬೊಟ್ಸಿ ಪಂಡಲ ಬರ್ಪೇರು ಆಂಡಲ ಅಗಲ್ಲ ಒಂಜಿ ಎಫರ್ಟ್ಗೆ ಎಂಕುಲ್ಲ ಐಕ್ ತಕ್ಕ ಒಂಜಿ ವಿದ್ಯೆ ಕಲ್ಪೋಡು ಆಪುಂಡು ಅಂಚನೆ ಜೋಕುಲು ಮಸ್ತ್ ಪಂಡ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದಿರಿ ತಮಟ ಫೈನಲ್ ಬೈದ ಎಸ್ಪೆಷಲಿ ಈ ಫೈನಲ್ ಎಂಕುಲು ವಿನ್ ಅವಡಂದು ಎಂಕುಲು ಮಸ್ತ್ ಟ್ರೈ ಮಾಡ್ತಂದುಲ್ಲ ವಿನ್ ಆಪನೆ ಎಂಕುಲು ಎಂಕಲ್ಲ ಒಂದೊಂಜಿ ಏನನ್ಪೇರ ಐಕ್ ಗಟ್ಟಿ ಮನಸ್ಸು ಮಲ್ದ ವಿನ್ ಆಪುನ್ ಪಂಡದು ಎಂಕುಲು ಮಲ್ಪುವನೆ ಅಂಚನೆ ಪೂರ್ಣ ಚಂದಿರ ಬಂದ ಧರೆಗೆ ನಮಗಾಗಿ ಪೂರ್ಣ ಚಂದಿರ ಬಂದ ಧರೆಗೆ ಮಗುವಾಗಿ ಹರತಂದವರವೋ ಹರಿತಂದ ಶಿಶುವೋ ಅನುಗಾಲ ಮಾಡಿದ ಪೂಜಾ ಫಲವೋ ಇಷ್ಟ ಆಗಿರೋಂಥ ಪರ್ಫಾರ್ಮೆನ್ಸ್ ಅಂತ ಹೇಳ್ಬೋದು ತುಂಬ ಖುಷಿ ಆಯಿತು ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟು ಒಳ್ಳೆ ಪರ್ಫಾರ್ಮೆನ್ಸ್ ತೊಗೊಂಬಂದಿದ್ದಕ್ಕೆ ಆ್ಯಂಡ್ ಆಲ್ ದ ವೆರಿ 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 ಬೆಸ್ಟ್ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡ್ ಪರ್ಫೆಕ್ಟ್ ಫಾರ್ ಯು ಗೈಸ್ Actually, you all rocked today. Thank you, sir. And Yambanpa, the credit goes to the choreographer. Daipanda, onji guts podu. Each blockbuster movie, onji mythological based movie in the Tundu. 5 minutes stage it present mantna. At unique way at the present manpara. ಬಾನಲ್ಲಿ ಮೂಡಿ ಬರುವುದು ಜ್ಯೋತಿ ಬೆಳಗುವುದು ಆನಂದ ಜ್ಯೋತಿ ಸ್ವಾಮಿಯೇ ಅಯ್ಯಪ್ಪ ಶರಣಂ ಶರಣಂ ಅಯ್ಯಪ್ಪ ಸ್ವಾಮಿಯೇ ಅಯ್ಯಪ್ಪ ಸ್ವಾಮಿಯೇ ಶರಣಮಯ್ಯಪ್ಪ. ನಮ್ಮ ಟಿವಿದಾಗಲು ಒಂದೊಂದು ಸ್ಟೇಜ್ ಕೊಡ್ತಾರೆ ಎಂಕಲಿ ಒಂದು ಮಲ್ಲ ಸ್ಟೇಜ್ ಪನೋಲಿ ಜಡ ಎಂಕಲು ಇದ ಮುಟ್ಟ ಡ್ಯಾನ್ಸ್ ಕ್ಲಾಸ್ ಆತೆ ಇಲ್ಲ ಆತೆ ಆವೊಂದಿತ್ತು ನಿಜರ ದಾಲೇಜಿ ಇಂಚಡ ಪ್ರೋಗ್ರಾಮ್ ಪೂರ ಬರೋದಿತ್ತು ಈ ಒಂಜಿ ರಿಯಾಲಿಟಿ ಶೋ ಬರ್ತದೆ ಎಂಕಲ್ನ ಡ್ಯಾನ್ಸ್ ಕ್ಲಾಸ್ ಪುದರ್ ಮಸ್ತ್ ಮಿತ್ ಪೋಯ್ಲಾಕತ್ತ ಮಸ್ತ್ ಸ್ಟೆಪ್ ಬೈ ಸ್ಟೆಪ್ ಹೈ ಪೋತುಂಡು ಅಂಚ ದಿಸ ವೀರಾಕ್ಸ್ ಪಂಡದು ನೆಟೆ ಪೂರ ಮಾತಗಲೆಗ್ಲ ಗೊತ್ತುಂಡು ಏರ್ನ ಕ್ಲಾಸ್ ಓಲು ಏನಂದು ಅಂಚನೆ ಈ ನಮ್ಮ ಟಿವಿ ನಮ್ಮ ಡ್ಯಾನ್ಸನ್ನು ಮಸ್ತ್ ಲೈಕ್ ಮಾಡ್ತದೆ ಒಂದು ಮಲ್ತೊಂದುಲ್ಲೇರು ಅಂಚನೆ ಸಪೋರ್ಟ್ಲ ಕೊರೊಂದುಲ್ಲೇರು ಯಾನ್ ಅಂತರೇಶ್ ಶೆಟ್ಟಿ ಯಾನಿ ಕ್ಲಾಸ್ ಜಾಯ್ನರ್ ಜಸ್ಟ್ 2 years ಆಯ್ನಿ ಆಂಡಲ ಇಂಕ್ ಈತ್ ಮಲ್ಲ ಅಪರ್ಚುನಿಟಿ ಸಿಕ್ಕದ್ರೆ ನಮ್ಮ ಟಿವಿ ಶೋ ಡ್ಯಾನ್ಸ್ ಮಲ್ಪರೆ ಫಿನಾಲೆ ರೌಂಡ್ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ಪೋಡು ಡ್ಯಾನ್ಸ್ ಕ್ಲಾಸ್ ಈವ್ನಿಂಗ್ ನೈಟ್ ಮುಟ ಪ್ರಾಕ್ಟೀಸ್ ಮಲ್ಪ ನಮಗೆ ಮಸ್ತ್ ಖುಷಿ ಒಂದು ನಮ್ಮ ಫಿನಾಲೆ ಪೋತ ಅಂದ ಆ್ಯಂಡ್ ಸರ್ಗ್ಲ ಮಸ್ತ್ ಥ್ಯಾಂಕ್ ಯು ನಮಗೆ ಇದು ಸಪೋರ್ಟ್ ಮಲ್ತಿನ ಐಕ್
This program is brought to you by Yamuna Asha City Premium Gated Community. Powered by Amritnoni Arogyada Baravase. Nippon Paint. Co-sponsored by Biru Air Kudla. Sun Premium Refined Sunflower Oil. Santosh 2-star Boiled Rice Bhadravati. Shashi Soap. Shashi Dalli Kodaya Matelli. Abaran Timeless Jewelry Bangalore. Aruna Masala. Taste and Trust since 1980. Bhargav Enterprises. The Raymond Shop. Love Mark. Beauty Soap. Calci Bright Toothpaste and Toothbrush. Manasa Water Park Pilikula. McCoy, a promise of happiness. Hoysala, a luxury eco resort, Hassan. Supportive partner, Dance Star Studio, Adyar, Mangalore.